ಹೇ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್. ಇನಿ ಒಂಜಿ ಗಮ್ಮತ್ತು ಉಂಡು ನಿಗಲೆಗೆ ಎಂಕಲೆಗೆ ಒಂಜಿ ಸಬ್ಸ್ಕ್ರೈಬರ್ ರಕ್ಷಾ ಪನ್ಪಿನಾರು ಯೂಟ್ಯೂಬ್ ಸಾರಿ ಇನ್ಸ್ಟಾಗ್ರಾಮ್ ಒಂಜಿ ರೀಲ್ಸ್ ಎಂಡ್ ಮಲ್ತಿತ್ತೇವೆ ಕಪಲ್ ಚಾಲೆಂಜ್ ನಿಗಲೆಗೆ ಅವು ಮಲ್ಪೋಡು ಮಂದಿತ್ತೇವೆ. ಸೊ ಎಂಕುಲು ಆ ಮಲ್ಪುಗ ತೂಕ ಅಂದು ಇನ್ನು ಟ್ರೈ ಮಲ್ತಾ ಅವು ಟ್ರೈ ಮಲ್ತಿನ ಅದೈತೆ ಆಯ್ತಾ BTS ಬಿಹೈಂಡ್ ದ ಸೀನ್ಸ್ ಎಂಚ ಉಂಡು ನಿಗಲೆಗಿತ್ತೆ ಪಾಡು ತೂಲಿ ಕೈಗೆ ಹೋಗ್ತಾ ಒಂದು ಫಸ್ಟ್ ತಿಳ್ಕೊಂಡು ಕೈಗೆ ನೀರತ್ತು ಗುಮ್ ಮಣ್ಣಲ್ಲಿ ಕಪ್ಪರೆ ಕೂಡ ಒಟ್ಟಿಗೆ बेटा तुमसे ना हो पाएगा ಒಂದೆನ್ನ ಗಣನೆ ಹತ್ತೊಂದಿರ ಬೇತೆ आयो रे मां हॉस्पिटल को मां अन्ना अन्ना हॉस्पिटल को मां हॉस्पिटल को मां अन्ना ನನ್ನ ಕೈಯಲ್ಲಿ ಆಯ್ತಾ ಉಂತಲೇ ಓಡಿ ತಿರ್ತು ಫಸ್ಟ್ ಮಿತ್ತದ ಕೈ ಫಸ್ಟ್ ಮಿತ್ತಮ್ಮ ಆಯ್ತು ಸೀರಿಯಸ್ ಒಂದಿತ್ತೆ अगर हम करें तो करें क्या बोले तो बोले क्या ಅವು ತಿರ್ತು ಮಾಡ್ಕೊಳ್ತದೆ ಕೈ ಒಂತ್ರೆ ಕಟ್ ಮಾಡ್ಬೋಣ ऐसे में बड़ा सख्त लौंडा हूं, लेकिन यार यहाँ में पिघल गया. ಫಸ್ಟ್ ಇದು ಕರ್ಮ ಬರ ಬೇಗ ಕೈ ಹೊಂಟಿಯಲ್ಲ ಎನ್ನ ಕೈ ಉಂಡ ಅಂತ ಅಂದ್ಕೋದಿಲ್ಲ ಒಂದು ಫಸ್ಟ್ ಕಾತುತ್ತದೆ ಅದು ಅಡ ಕೈಗೆ ಕಣ್ಣು ನಾವೆಂಚ ಮಾರೆ ಕೈ आयो रे मां ತಲ್ವಾರ್ಗುಲ್ಲ ಒಂದು ಇಂಚ ಹಾಕೊಂಡು ಎಂಚಿನ ತಲ್ವಾರ ಹೋಗ್ಯಾ ಎನ್ನ ಕೈ ಆಟೋಮೆಟಿಕ್ ಇಂಚ ಈ ತಿರ್ತಿದಾಗ ಕೈನೆ ಮಿತ್ತುಕೊಂಡದಾಗ ಈ ಮಿತ್ತಿ ತೀರ್ಥಾಕ್ಷ ಮಲ್ಪ ತೀರ್ಥಾಕ್ಷ ಮಿತ್ತುಕೊಂಡ್ರೆ
No, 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 no. ഇത് നല്ല బిగ్ బాస్ రాంచింది ఇంకా బిగ్ బాస్ రంజిత్ వాళ్ళు విరాట్ ఇంటర్వ్యూకి వచ్చాడు అవి ఇంచవలుతుండా చాపుజా Nice. మగవారి పిల్లత మౌలి తిరగడం వల్ల ఇది హాస్యపరుడు ఓకే ಅವ್ರು ತೋರಿಸಿದ ಮತ್ತೆ ಕೈ ಸ್ಟ್ರಾಂಗ್ Gotta give him some red skin.